ನಮಸ್ಕಾರ ಮಾತೆರೆಗ್ಲ ಇನಿಯಾನ್ ಕತ್ಪದೆಂಗಿದ ಕೆತ್ತೆದ ನೀರೆಂಚ ಕೆಪ್ಪುನೊಂದು ಪಂದು ಕೊರ್ಪೆ. ಈ ಸೆಕೆತ್ತ ಟೈಮುಡು ನೆತ್ತ ನೀರು ಜೀವೊಗು ಮಸ್ತ್ ತಂಪು ಕೊರ್ಪುಂಡು. ಇದು ಮುದಕುಲು ಮಾತ ಜಾಸ್ತಿ ಉಂದೆನೆ ಪರೊಂದಿತ್ತಿನಿ. ಈ ಕತ್ಪದೆಂಗಿದ ಗಿಡ ಇಂಚ ಇಪ್ಪುನೊಂದು ಗೊತ್ತು ಪನ್ನಕ್ಲೆಗೋಸ್ಕರ ಒಂಜಿ ಕಿನ್ನಿ ಗಿರ್ಲು ಪೊಲ್ತು ಕಂದೆ. ಮತ್ತು ಈರೆ ಮಾತ ಇಂಚ ಇಪ್ಪುನು ಒಂಚೂರು ದರಗ್ ದರಗ್ ಇಪ್ಪುಂಡು. ಇಲ್ಲಡ್ ಸಾಧಾರಣ ಮಲ್ಲ ಮರ ಮುಟ್ಟ ಉಂಡು. ನೆತ್ತ ತಪ್ಪುದಲ ಪೊಜೆಂಕುದು ನೀರು ಮಲ್ಪೊಲಿ. ಕೆತ್ತೆದ ಎಂಚ ಮಲ್ಪೊಡು ಪಂಡ ಇಂಚ ಕೆತ್ತೆ ರಡ್ಡ್ ಗೆಪ್ಪೊಡು. ಇಲ್ಲೆ ಇಲ್ಲೆ ರಡ್ಡ್ ಕೆತ್ತೆಲು ಯಾವುಂಡು. ಸುಲಭಡೆ ದೆಪ್ಪರೆ ಬರ್ಪುಂಡು. ಒಂಚೂರು ಇಂಚ ಪೆರೆಸಂಡ ಕತ್ತಿ ಬತ್ತುದು ಸುಲಭಡೆ ದೆಪ್ಪರೆ ಬರ್ಪುಂಡು. ಕೆತ್ತೆನ ಗೆತ್ತದ ಮಿತ್ತದ ಐತ ಚೋಲಿನ ಒಂತೆ ಪೆರೆಸು ದೆಪ್ಪೊಡು. ಪೆರೆಸು ದೆತ್ತಿ ಬೊಕ್ಕ ಇಂಚ ನೀರುಡು ಪಾಡ್ದು ಇಂಡಾಂಡ್ ನಿಕ್ಲೆ ಅದಾದನೆ ಬೋಡಾಂಡ ಒಂಚೂರು ನೀರುಡು ಪಾಡ್ದು ಪೊಜೆಂಕುಂಡ ಆಪುಂಡು. ಒಂತೆ ಟೈಮ್ ಅದ್ ತೊರ್ನಾಂಡ ಇಂಚ ನೀರುಡು ಪಾಡ್ದಿಂಡ ಒಂತೆ ಪೊರ್ತಾನಗ ಇಂಚ ನ್ಯೋಲ್ ನ್ಯೋಲ್ ನೀರಾದಿಪ್ಪುಂಡು. ಇಂಚ ನ್ಯೋಲ್ ಯಾವೊಡು ಐಕೋಸ್ಕರ ಇಂಚ ನೀರುಡು ಪಾಡ್ದಿಪ್ಪಿನಿ. ಇಂದೆನ್ ಅರ್ತುದು ತೆಲ್ಪು ಬೋಡಾಂಡ ಒಂಚೂರು ತೆಲ್ಪು ಮಲ್ತುದು ಬೆಲ್ಲ ಪಾಡ್ದು ಪರೊಲಿ ಲಾಯ್ಕ್ ಆಪುಂಡು. ಇಂದೆನ್ ಬಂಜಿನಕ್ಲೆಗ್ ಮಾತ ಜಾಸ್ತಿ ಕೊರ್ಪೆರ್. 7 ತಿಂಗೊಲು ಬೊಕ್ಕ ಕೊರೊಡು. ಬಾಲೆ ಜಾರ್ದ್ ಪೋಯೆರೆ ಸುಲಭ ಆಪುಂಡು ಪನ್ಪೆರಪ್ಪ. ಜೀವೊಗುಲ ಜಾಸ್ತಿ ತಂಪು ಕೊರ್ಪು ಮಸ್ತ್ ಹೀಟ್ ಜೀವದಕುಲ್ಲ 4 ದಿನ ಕೊರ ಗೆತ್ತಂಡಲ ಆಪುಂಡು. ಬಾಕಿದಕುಲ್ಲ ಅತ್ತೆ ಈ ಸೆಕೆತ್ತ ಟೈಮ್ ಮಾತ ಮಸ್ತ್ ಜೀವ ಹೀಟ್ ಆಪುಂಡು ಮಾತೆರ್ನಲ. ಉರಿ ಪಟ್ಕೆ ಬೆರಿಬೇನೆ ಕಾರ್ ಪುಲಿಯುನ ಇಂಚ ಒಂಜೊಂಜಿ ಜೀವೊಗು ಹೀಟ್ ದಪ್ಪ ಒಂಜೊಂಜಿ ಸುರು ಆಪುಂಡು. ಅಂಚಿನಕುಲು ಜೀವ ತಂಪಾಯರೆಗೋಸ್ಕರ ಉಂದೆತ್ತ ನೀರು ಪರಂಡ ಆಪುಂಡು. ಮಸ್ತ್ ತಂಪು ಕೊರ್ಪುಂಡು ಉಂದು ಜೀವೊಗು. ಅರ್ತುಂಡ ಇಂಚ ನೀರು ಆಪುಂಡು. ನ್ಯೋಲ್ ನ್ಯೋಲ್ ಇಪ್ಪುಂಡು. ದಪ್ಪ ದಪ್ಪ ಪರ್ರೆ ಇಷ್ಟ ಇಪ್ಪಂದಿನಕುಲು ಒಂಚೂರು ತೆಲು ಮಲ್ತ್ ಪರೊಲಿ. ಅಂಚಲ ಪರ್ಪೆರ್ ಬೋಡಾಂಡ ಒಂಚೂರು ಬೆಲ್ಲ ಮಿನಿ ಪಾಡ್ದು ಪರೊಲಿ.